ಟ್ರೈನ್ ಚಿತ್ರ ಭಾರಿ ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಿರಗ್ಲ ಇಂಥ ಬ್ಲಾಗ್ ದಾದ ಪಂಡ ಇನಿ ಮಾಮೂಲ ಅಮ್ಮಲ ಬಾಂಬೆ ಪೋಂದುಲ್ಲೇರು ಒಂಜಿ ವಾರದ ಮಟ್ಟಕ್ಕೆ ಬಾಂಬೆ ಪೋಂದುಲ್ಲೇರು ಅದೇ ಪಂಡ ಮಾಮೂನ ಮೆಗ್ದಿನ ಮಗಲಿಗೆ ಮದಿಮೆ ಅಂಚ ಅದು ಬಿದಡೊಂದುಲ್ಲೇರು ಅಕುಲು ಸೊ ಫಸ್ಟ್ ಬೇಲೆ ನಂಗೆ ತಕ್ಲೆ ನಂಜಿ ರೈಲ್ವೆ ಸ್ಟೇಷನ್ ಪೋದ್ ಬುಡ್ಪಿನ ಬೇಲೆ ಅಂಚೆನೆ ಬುಡ್ದು ಬತ್ತ ಇಬ್ಬಕ ಒಂಜಿ ಮ್ಯಾರೇಜ್ ಫಂಕ್ಷನ್ ಆಗ್ಲ ಪೋರೆಂಡು ಎನ್ನ ಫ್ರೆಂಡ್ ನ ಮದ್ಮೆ ಸೊ ಪೋಡೆ ಹಾಕೊಂಡು ಅಂಚೆನೆ ನೈಟ್ ಮೆಹಂದಿ ಫಂಕ್ಷನ್ ಆಗ್ಲ ಪೋರೆಂಡು ಎನ್ನ ಕಸಿನ್ ಒಂಜಿ ಮೆಹಂದಿ ಫಂಕ್ಷನ್ ಇನ್ನು ಫುಲ್ ಪೋಪಿನ ಬ್ಲಾಗ್ ಉಂಡು ಸೊ ಅಂಚ ಸರಿ ಗೈಸ್ ಇಂತ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕೊಡ್ದು ಬೋನಿಗಳು ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಚರಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲೇ ಗೈಸ್ ಸರಿ ಅಪ್ಪ ನಮ್ಮ ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕಾದೆ ಸುರುಕು ನಮ್ಮ ಅಮ್ಮನ್ಲ ಮಾಮೂನ್ಲ ಒಂಜಿ ಬುಡ್ರೆ ಬತ್ತ ರೈಲ್ವೆ ಸ್ಟೇಷನ್ಗೆ ಸೊ ಒಂತೆ ಪೊಡ್ತಿತ್ತು ನಂಜಿ ಅರ್ಧ ಗಂಟೆ ದುಂಬು ಇತ್ತ ಎಂಕುಲು ತಪಂಡ ರೈಲ್ದ ಪಂಡ್ರೆ ಅಪ್ಪು ಜೈಕೋಸ್ಕರ ಒಂತೆ ಬೇಗ ಪೋಂಡನೆ ಮಲ್ಲ ಇಜ್ಜಿ ಪಂದು ಬತ್ತ ಎಂಕುಲು ಇಡೆಗ ಫಸ್ಟ್ ಟೈಮ್ ತೂಪನಂದ್ರೆ ಬಾಲದ ಅಪ್ಪೆಲ್ಲ ಫಸ್ಟ್ ಟೈಮ್ ಎಂಕುಲು ಬತ್ತ ರೈಲ್ವೆ ಸ್ಟೇಷನ್ಗೆ ಎಕಡ್ ಬೈದ ಮಾಮ ಆಲ್ರೆಡಿ ತುಂಬ ಬಾರಿ ಅರ್ಜೆಂಟ್ ರೈಲ್ ತೂವರೆನ ರೈಲ್ ಹೋಗಿನ್ ಮಾರೆ ತುಂಬ ಒಂದಿಲ್ಲ ಇರ್ದುಕ ನನ್ನ ಕೆಲವೇ ಕ್ಷಣಗಳಲ್ಲಿ ರೈಲ್ ಬರ್ತದೆ ಅಲ್ಲ ಎಂಗಲ್ಲ ಸಾನ್ ಬಾಬಾಗೆ ನೀವು ಮುಟ್ಟೋಡು ರೈಲ್ ತೂವರೆ ದಿಕ್ಕೊಂಡು ದಿನವಲ್ಲ ನಿಲ್ಕೊಂತ ಮುಟ್ಟೋಡು ತೋಚ್ಪಾಗ ಅಮ್ಮ ಫುಲ್ ಬಿಸಿ ಇಲ್ಲ ಫುಲ್ ಬಿಸಿ ಇಲ್ಲ ತುಕ ಟ್ರೈನ್ ಬರಡ್ ಬಕ್ಕದೆ ಪಕ್ಕ ವಿಡಿಯೋ ಅತ್ತು ಲಕ್ಷ್ಮೀ ಸಿಕ್ಕಪ್ಪ ಅಂತ ಬಕ್ಕ ಟ್ರೈನ್ ಬಚ್ಚು ಜಾಗೆ ಪೋದು ಟ್ರೈನ್ ಅತ್ತೆ ಟ್ರೈನ್ ಚಿತ್ರ ಭಾರಿ ಬಾರಿ ಶಿವಕೊಂಡ ಹಾ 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 ಶಿವಕೊಂಡತೆ ಹಾ ಜಾಗ್ರತೆ ಅಮ್ಮ ಜಾಗ್ರತೆ ಹಾ ಜಾಗ್ರತೆ ಅಂದು ಟಾಟಾ ಪ್ಲೀಸ್ ಅನ್ನಿ ಟಾಟಾ ಅಂದು ಅಮ್ಮನ ಕುಳಿಯರ್ ಕಾಯ್ತು ಟ್ರೈನ್ ತಲೆ ಮನೆ ಎತ್ತು ಬಿಡ್ತು ಬಿದ್ದಾಡಿ ಬಿದ್ದಾಡ ಮತ್ತೆ ಬಿದ್ದಾಡ ಸಾನಿ ನಾವು ಪೂರಿಗೆ ಅಲ್ಲ ವಿಚಿತ್ರ ದೂರ ಅರೆ ವಿಚಿತ್ರ ಅನ್ನಿತ್ತೆ ದೊಡ್ಡ ಉಲೆ ಕೂಚಿದಿನಪ್ಪ ರೈಲ್ದುಲೆ ಕೂಚಿದಿ ಅಲ್ಲಿಂದ ತುಂಬ ಹೊತ್ತು ಜಿಂದ ಅಲ್ಲ ರೈಲ್ ಸ್ಟಾರ್ಟ್ ಅಂತ ಹೋಗ್ಬಿಡಕ್ಕೆ ಸ್ಟಾರ್ಟ್ ಹೋಗಿ ಓ ಟಾಟಾ ಸಾನ್ವಿಗೆ ಪಾಪ ಇತ್ತೆ ಇತ್ತೆ ಬಯ್ಯಾನಾಗ ನಾಟ್ರೆ ಬತ್ತೋಲು ದೊಡ್ಡಾನೆ ಬಿದಡಿಯ ಮದ್ಮೆಗೆ ಎಸ್ ಬಿದಡಿಯ ರಾಜರ್ ಗಾಡಿ ಬಿಡ್ಬೇಕು ಆರೆಗೆ ಆರನೇ ಅಂಜು ಅಷ್ಟು ಹೋಜ ಪಂಡಾರ ಕೆಲ್ಪುಲ್ ಇಜ್ಜಿ ಮಾರೆ ಗಾಡಿ ಗೊಂಗೇಶ್ ಲಕ ತೋಜಾರ್ ತೋಜಂದಿಲ್ಲ ಗೈಸ್ ಮನ್ಲೆ ಕಮೆಂಟ್ ಬಾಕ್ಸ್ ತುಲಿ ಬಿದಡಿ ರೋಡ್ ಅಲ್ಲ ತೋಡು ಗದ್ದೆ ಗದ್ದೆ ಎಂಗಲು ಶಾರ್ಟ್ ಕಟ್ ಇಡ್ ಹೋಗಂದಿಲ್ಲ ಅದು ಎನ್ನ ಶಾರ್ಟ್ ಕಟ್ ಏಪಲ ಮಿಸ್ ಆಪುಡ್ ಮಾರೆ ವಲ್ಲ ಸಮಸ್ಯೆ ಅಂದು ಎಂಗಲಿತ್ತೆ ಬೋನಗ ಮದ್ಮೆ ಇಲ್ಲ ಅಂದಿದ್ದೆ ಅಂದು ಇಲ್ಲ ಆಬೋದಿತ್ತೆ ಜೇಡ ಯಾವ ಸರಿ ಗೈಸ್ ನೀವು ಚಿಲ್ಲದ ಮದ್ಮೆ ಎನ್ನ ಫ್ರೆಂಡ್ ಮದ್ಮೆ ಅಂಚ ಪೋಯಿ ಆಲ್ಮೋಸ್ಟ್ ಆರೆ ಪೂರ ಆಂಡ್ ಎಂಗ್ಲು ಲೇಟ್ ಆಂಡ್ ಸೊ ಸಾನ್ವಿ ಬಾಬುಲ್ ಅಂದ ಎಂಗ್ಲೋರ ಈ ರೋಡ್ ನರ ಮಿಸ್ ಆತನ ಎಂಗ್ಲು ಈ ಸೈಡ್ ಬನ್ನ ಒಳ್ಳೆ ಪೋತ ಕತ್ತಲಿ ಉಚಿಲ್ಲ ಟೆಂಪಲ್ಗೆ ಬೋನಾಗ ಪೋತ್ ಬನ್ನಾಗ ಅಂಚ ಐಕೆ ಬನ್ನಿ ಶಾರ್ಟ್ ಕಟ್ ಎಂಗೆಲ್ಲ ಬರುವಂತೆ ವರ್ಕ್ ಆವು ಜಿಮ್ ಅದೇ ಗೊತ್ತಾಪುಜಿ ಸೊ ಸಾನ್ವಿ ಹಾಯ್ ಮಲ್ ಪ್ಲೀಸ್ ಸಾನ್ವಿ ಹಾಯ್ ಹಾಯ್ ಯಾರು ಬಾರಿ ಕುಸಿಟ್ಟುಲ್ಲೇರು ಪೋಪಿನತ್ತೆ ಗಾಡಿ ಪೋಪಿನತ್ತೆ ಅಂಚಾದೆ ಸೊ ಸರಿ ಅಡೆ ಪೋಯಿ ಅಡೆ ಬೋದು ತುಕ ಹಾಯ್ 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 ಅಡೆ ಬೋದು ತುಕ ಪೂರ ವಿಡಿಯೋಸ್ ಪಾಡ್ಬೇನಿ ಪೋಯಿ ಗೈಸ್
ಅನ್ಮಿನ ಪೋಕ್ರಿ ತುಳಿ ಫುಲ್ ಪೋಕ್ರಿ ಆತ ಬಿಡ್ಲಪ್ಪ ನೆಟ್ಟು ತಿರ್ತು ಬಿಡ್ಲೇಕಿಂದ ಅಲ್ಲ ಇಲ್ಲ ಬಲಿ ಬರ ಆಸೆ ಅಪ್ಪ ಸಾಕ್ಸ್ ಇಂದಿರ್ತೀನ ಪ್ರವ್ಯಾನ ಅಮ್ಮ ಒಂದು ಪಪ್ಪ ಒಂದು ತಂಗಿ ಹಾಯ್ ಮಲ್ಪ್ಲೆ ಹಾಯ್ ಒಂದು ದೊಡ್ಡ ಅದೊಡ್ಡದ ಈಗೆಲ್ಲ ಪ್ರವ್ಯ ಅಮ್ಮ ಫುಲ್ ಬಿಸಿ ಇರಲಿ ಗೊತ್ತಿಲ್ಲ ಈಗೆಲ್ಲ ಸೌಮ್ಯ ಸೌಮ್ಯ ಆದ್ಮೇಲೆ ವಿಶ್ಪುರ ಮಲ್ತದೆ ಎಂಕಲ್ಲ ಒಣಸ್ಪುರ ಆಂಡ್ ಗೈಸ್ ಎಂಕಲ್ಲ ಸಾನ್ವಿ ಬಾಬನ ಪೋಕರಿಡ್ ಇಂಕ ಕರೆಕ್ಟ್ ಆದ ವೀಡಿಯೋಸ್ ಮನ್ಪರೆನೆ ಆಯ್ಜಿ ಮದ್ಮಲ್ಲ ಕೈ ತಲ್ಪೋದ ಒಂಜಿ ವೀಡಿಯೋ ಮನ್ಪರೆಗೆ ಆಯ್ಜಿ ಅಂಚಾದ ಒಂಜಿ ಸ್ಕಿಪ್ ಆಂಡ್ ಸೊ ನಾನು ಇತ್ತು ಸೀದಾ ಇಲ್ಲಾಕ್ ಬಿದ್ದಾಡ್ನು ಒಂಜಿ 5 ಗಂಟೆದ ಪೊರ್ತುಗ ನಮಕ್ ಒಂಜಿ ಮೆಹಂದಿ ಪೋರೆಂಡು ಸೊ ಒಂಚೂರ್ಲ ರೆಸ್ಟ್ ಇಜ್ಜಿ ನಾನು ತಿಲ್ಲ ಆಪೋದು ಪಿದಾಡ್ನು ನಮ್ಮ ಗೈಸ್ ಬತ್ತೆ ಎಂಕಲು ಮೆಹಂದಿ ಬತ್ತೆ ಎಂಕಲ್ಲ ಶಾನ್ ಬಾಬಾ ಅಂತಲಿ ಟೊಪ್ಪಿ ಪಾಡಿ ಇರುತ್ತೆ ಮತ್ತೆ ಶಾನ್ ತುಲೆ ಮೂಲೆಯಲ್ಲಿ ತುಲೆ ಎಂಗಲ ವಿದ್ಯಾರ್ಥಿಲ ಚೋಕ ಚಿಕ್ಕ ಎಲ್ಲ ಉಳ್ಳೇರು ಸೊ ಚೋಕ ಚಿಕ್ಕ ಮತ್ತೆ ಕಟ್ಟ ಒಂದಿಲ್ಲೇರು ಗೊತ್ತಿದ್ದಿದೆ ಬಣ್ಣ ಅಂತ ಉದ್ದ ಉಳ್ಳೇರು ಎಂಗೆಲ್ಲ ಇಡ್ತು ಅಂಚ ರಾಜರ್ಲ ಅದೀಶುಲ ಅಂಚು ಪೋತೀರು ಸೊ ಪೋಯಿ ಇಂಚು ಪೂರ ಡೆಕೋರೇಷನ್ಸ್ ಪೂರ ಮಲ್ದೇರು ಡ್ಯಾನ್ಸ್ ಪೂರ ಇಂಚಿನ ಒಪ್ಪುಂಡು ಪೂರೆಲ್ಲ ಪಾಡು ಏನಿತ್ತು ವೀಡಿಯೋಡು ಪೋಯ್ ಸಾನ್ವಿನ ಅಜ್ಜಲ ಮಾಮಲ್ಲ ಬತ್ತಿರ್ತಲಿ ಲೇಟ್ ಕಮರ್ಸ್ ಎಂಚಿನ ಲೇಟ್ ಕಮರ್ಸ್ ಪಾಪರೆ ಮಾಮ ಅಜ್ಜನ ಇಟ್ಕೊಂಡಿಯ ಅದೇ ಟಾಟಾ ಹಂಗಾರ ಟಾಟಾ ರಜ್ಜರ್ ನಟ್ ಪೋಯರ್ದ ಅದ ನೀನು ಬುಗ್ಗಂಡು ಬುಗ್ಗ ಬುಗ್ಗತೆ ಸಾನ್ವಿ ರಾಜರ್ಲ ದೇಶಲ ಅವ್ರು ಬರಂದಿಲ್ಲ ಪ್ರಾಯ ಅಂಡಿ ರಾಜರ್ಲಕ 16 ರಾಜರ್ಲಕ ಪ್ರಾಯ ಅಂಚ ಸೋಂಟಿ ಸುರು ದೇತ ನೋಡು ಎಂಗಲ ಉಡುಪಿದಾರು ಪೋಲೆ ಪೋಲೆ ಗೀತಕ್ಕ ತೊಲೆ ಪಾಸ್ ಆತಿರ್ಬಾರ್ದು ಅದು ಗೀತಕ್ಕ ಸಾನ್ವಿನ್ ತೋಜಾಲೆಗೆ ಸಾನ್ವಿನ್ ತೋಜಾಲೆ ಮಕ್ಕಳು ಪತ್ವಾರ ಅಂದು ಸಾಮಿ ಕಾರ್ಟೂನ್ ತಗೋಲಿತ್ತೆ ಸೆಕೆಂಡ್ ಕೊಡ್ಲಪ್ಪ ಮಂಗಾರ ಅಂದ ನನತ್ತೆ ಮಾತ ಇಡೀ ಫ್ಯಾಮಿಲಿದ ಒಂಜಿ ಡ್ಯಾನ್ಸ್ ಇತ್ತಂಡು ಅವಳು ಸೊ ಒಂದು ಮದಿಮಾಲ ತಿಂಗಳು ತೂವೊಂದುಪ್ಪಾರು ಸೊ ಶ್ರಾವ್ಯ ಪಂದ್ ನಮ್ಮ ದುಂಬುದ ಬ್ಲಾಗ್ ಬರೋಂದಿತ್ತವಳು ಬಟ್ ಇತ್ತೆ ಅಲ್ಲ ಒಂಜಿ ವರ್ಕ್ ಪೋಪಿನ ಹಿಡ್ದವರ ಬ್ಯುಸಿ ಆದ್ ಪೋತೋಲು ಅಂಚ ಅದು ಈ ನಮ್ಮನ ಬ್ಲಾಗ್ ಅಲ್ಲಿ ತೂವರೆ ತಿಕ್ಕುಜೋಲು ಸೊ ಒಂದು ಅಕ್ಕನ ಒಂಜಿ ಮದ್ರೆ ಹಿಂಗಿದ ಗಮ್ಮತ್ ಸೊ ಈ ಬ್ಲ್ಯಾಕ್ ಕಲರ್ ಸಲ್ವಾರ್ ಬರ್ತಿರ್ತಲೆ ಸೊ ಆರೆ ಶ್ರಾವ್ಯ ಬಂಡ ಒಂದು ಅಕಲ್ನ ಫುಲ್ಲು ಫ್ಯಾಮಿಲಿ ಮಸ್ತ್ ಶೋ ಕೊಟ್ಟು ಡ್ಯಾನ್ಸ್ ಪೂರ ಮಲ್ತೇರು ಬಟ್ ಆನ್ ಈ ಸಾಂಗ್ಲೇನು ಪೂರ ಪಾಡೊಂದಿಜ್ಜಿದೆ ಪಂಡ ನಮ್ಮ ಬ್ಲಾಗ್ಗೆ ಕಾಪಿರೈಟ್ ಬೂರುಂಡು ಪೂರ ಸಾಂಗ್ಸ್ಲ ಕಾಪಿರೈಟ್ ಬೂರುಂಡು ಐಕೋಸ್ಕರ ಯಾನ್ ಸಾಂಗ್ಸ್ ಪೂರ ಪಾಡೊಂದಿಜ್ಜಿ ನನ್ನ ತೂಲೆ ಗೈಸ್ ಮಾತೇರ್ನಲ್ಲಿ ಒಂಜಿ ಡ್ಯಾನ್ಸ್ ಪೂರ ತೂಲೆ ಎಂಜಾಯ್ ಮನ್ಪ್ಲೆ
मस्त मस्त सवेर ಬೇಕಾಗಿ ಲಾಗ್ಗೆ ಜಾಯಿನ್ ಆಗೋದಿಲ್ಲ ನಂದಿನಿ ಬಡ್ಕರ್ ಸುನೆ ಬಂದಿರಲ್ಲ ಬಂದೇಗ ಬಾಂಬೆ ಲೇಡಿ ಮಂಗರ ನಿದ್ದೆ ಪಪ್ಪುಂಡೆ ನಿದ್ದೆ ಪಪ್ಪುಂಡೆ ಮಂಡೆ ಬೆಚ್ಚ ನಾನೈತೆ ಅಂಕಲ್ ಒಣಸಾದ ಇಲ್ಲ ಆಗ್ಬಿದಾಡ್ನು ಸೊ ಸಾನ್ವಿಲ್ಲ ಅಂತ ತಿರ್ತು ಬಿಡ್ತಾ ಅಲ್ಲಿ ಗೊಬ್ಬರ ಸೊ ಕೊಡು ಗೊಬ್ಬೊಂದು ಇರ್ತು ಒಂದು ಪರ್ನಿಕಲು ಆ ಫುಲ್ ಮ್ಯಾಟಡ್ ಅಲ್ಲಿಗೆ ಪೋರೆ ಮಸ್ತ್ ಖುಷಿ ಆವಂದಿತ್ತಂಡೆ ಸರಿ ಗೈಸ್ ಇಂಥ ವ್ಲಾಗ್ ನಾನು ಇಡೇಗೆ ಏನು ಮನ್ಪೆ ಇಂಥ ವ್ಲಾಗ್ ಒಂದು ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಗೈಸ್ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಗ ಆತನೆಟ ಸ್ಟೇ ಟ್ಯೂನ್ ಅಂಚನೆ ನಮ್ಮ ಪೂರ ಹೋಮ್ ಮೇಡ್ ಪ್ರಾಡಕ್ಟ್ ನಿಕ್ಲೆ ಬೋರ್ಡ್ ಇತ್ತಂಡ ಸಿರ್ಲಾಕ್ ಆವಡ್ ಅತ್ಕೊಕ ಹೋಮ್ ಮೇಡ್ ಮನಾರ ಆವಡ್ ಮೆತ್ತದ ಮರದ ಆವಡ್ ಓವೇ ಮರದ ಬೋರ್ಡ್ ಇತ್ತಂಡ ನಿಕುಲ್ ಎಂಕ್ಲೇನ್ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಸೊ ಈತೇನು ಮನೊಂದು ಇಂಥ ವ್ಲಾಗ್ ನಿಡೇಗೆ ಏನು ಮನ್ಪೆ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಗ ಟಾಟಾ ಬಾಯ್